ಲೈಫ್ ಆಫ್ ತುಳುವಾಸ್ ಈ ಪುದರ್ನಿ ಏರ್ ಗೊತ್ತಿಲ್ಲ ಕೊಡ್ತೀನಿ ಮಾತೆಕ್ಲ ಯೋಗ ಭಾಗ್ಯ ಮಾತ ಕೂಡ್ದು ಬರೋಡೊಂದು ಪಂಪಿರತೆ ಮೋಲಾಯ್ಟುಲ್ಲಾಲು ಯಾ ನಾವು ಟೈಮ್ ಹೊಡಿಜಿ ಏತು ಟೇಕ್ದೆ ಇದಂದು ಹೆಂಗೆ ಗೊತ್ತು ಯಾ ನಾತೆ ನೆರಡು ತಿಂತವೆ ಮೊಕುಲ್ಟ ನಿಕುಲ್ದಾಯ ಕನ್ನಡ ವೀಡಿಯೋ ಮಂತೊಂದುಲ್ಲಾರು ತುಳುಟು ವೀಡಿಯೋ ಮನ್ಪುಲೆ ಪಂದು ನಮ್ಮ ನನ್ನದ ಪೇಮೆಂಟ್ ಇತ್ತು ಬರಿಯಾರ ಆತುಂಡು ಹಾಯ್ ಹಲೋ ನಮಸ್ಕಾರ ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನಲ್ಗೆ ಮಾತ್ರೆಗೆಲ್ಲ ಸ್ವಾಗತ ಇನಿ ಯಾನೊಂಜಿ ಸ್ಪೆಷಲ್ ವೀಡಿಯೋ ನಿಕ್ಲ ಎದುರು ಬರೋಂದುಲ್ಲ ಅವದಾದ ಪಂಡ ಎಂಗಲ ಯೂಟ್ಯೂಬ್ ಜರ್ನಿದ ಬಗ್ಗೆ ನಿಕ್ಲ ಎದುರು ಯಾನಿ ಪನೊಂದುಲ್ಲ ಎಂಗಲ್ ಏಪ ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ತೀನಿ ಅತ್ತಂಡ ಎಂಕಲ ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ತಾರೆ ರೀಸನ್ ದಾದ ಅವೇನು ಮಾತು ನಿಕ್ಲಿದ್ರೆ ನಿನ್ನ ಶೇರ್ ಮಾಡ್ಪೆ ಏರ್ಲ ವೀಡಿಯೋ ಸ್ಕಿಪ್ ಮಾಡ್ಪೋಚಿ ಕಡೆ ಮುಟ್ಟ ತುಲೆ ಎಂಕೋಸ್ಕರ ಒಂಜಿ 10 ನಿಮಿಷ ಎಂಕೋಸ್ಕರ ಇದು ನಮ್ಮ ವೀಡಿಯೋನು ಕಡೆ ಮುಟ್ಟ ಸ್ಕಿಪ್ ಮಾಡ್ಪಂದೆ ತೂಲೆ ಪನ್ನೊಂದು ಇನ್ನಿತ ಬ್ಲಾಗ್ ನಾನು ಸ್ಟಾರ್ಟ್ ಮಾಡ್ತೊಂದಿಲ್ಲ ಏರ್ ಮತ್ತು ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಆದ ಜರ ಸಬ್ಸ್ಕ್ರೈಬ್ ಆಲೆ ಅಂಚೆನೆ ನಮ್ಮ ವೀಡಿಯೋ ನಿಕ್ಲಿಗೆ ಇಷ್ಟ ಅಂತ ಅಲ್ಪನ ಇಪ್ಪನ ಲೈಕ್ ಬಟನ್ ಕ್ಲಿಕ್ ಮಾಡ್ತದ್ದು ನಮಗೆ ಸಪೋರ್ಟ್ ಮಾಡ್ಪಲೆ ಪನ್ನೊಂದು ಇನ್ನಿತ ಬ್ಲಾಗ್ ನಾನು ಸ್ಟಾರ್ಟ್ ಮಾಡ್ತೊಂದಿಲ್ಲ ಮಾತ್ರೆಗೆಲ್ಲ ಗೊತ್ತಿಪ್ಪು ನಮ್ಮ ಯೂಟ್ಯೂಬರ್ ನಕಲು ನಮ್ಮ ಲಾಕ್ಡೌನ್ ಟೈಮಡು ಮಸ್ತ್ ಫೇಮಸ್ ಆಯ್ನಿ ಮಾತೆರ್ಲ ದಾಪಂಡ ಮಾತೆರ್ಲ ಇಲ್ಲಾಡ ಕುಲ್ದಿತ್ತಿರತ್ತೆ ಆ ಟೈಮಡು ಯೂಟ್ಯೂಬ್ ಎಡೆಡೆ ಕಂಟೆಂಟ್ ಮಂತ್ ಪಾರ್ದು ಮಾತೆರ್ನೆಲ್ಲ ಇಂಚಿನ ಮನಸ್ಸನ್ನು ರೀಚ್ ಆತಿರ್ ಮಾತ ಯೂಟ್ಯೂಬರ್ಸ್ ನಕಲು ಆ ಟೈಮ್ ಹಿಡ್ದು ಬೊಕ್ಕನೇ ಒಂತೆ ವ್ಲಾಗ್ ಪನ್ಪು ನಾವು ಬೇಗ ಬೇಗ ಜನಕ್ಲೆಗೆ ರೀಚ್ ಆವರ ಹೆಲ್ಪ್ ಮಾಡು ಇತ್ತ ಎಂಕಲ ಜರ್ನಿ ನಾನು ನಿಕ್ಲೆ ಇದ್ರು ಪನ್ಪೆ ಫಸ್ಟ್ ಮಲ್ಲ ಲಾಕ್ಡೌನ್ ಆಡತ್ತೆ ಆ ಟೈಮಡು ನಮ್ಮ ಎಗ್ಗೆ ಪಂಡ್ಯವೆ ನಮ್ಮ ಒಂಜಿ ಯೂಟ್ಯೂಬ್ ಚಾನಲ್ ಮನ್ಪುಗ ಅಂದ ಮಾತೆಕ್ಲ ಯೋಗ ಭಾಗ್ಯ ಮಾತ ಕೂಡ್ದು ಬರೋಡೊಂದು ಪನ್ಪಿರತ್ತೆ ಆ ಟೈಮಡು ಎಂಕವು ಯೋಗ ಬೈಜಿಂದಿ ಅಂತ ಪನ್ಪೆ ದಾಯಪಂಡ ಆ ಯಾತ್ ಫೋರ್ಸ್ ಮಂತನಲ್ಲ ಯಾನ್ ಉಂಡತ್ತೆ ಯಾನ್ ವೀಡಿಯೋ ಮನ್ಪುಜಿ ಎಂಗೆ ಇಂಟ್ರೆಸ್ಟ್ ಇಜ್ಜಿಂದು ಪಂದು ಯಾನವೆ ನೆಗ್ಲೆಕ್ಟ್ ಮಂತಿತ್ತವೆ ಮಸ್ತ್ ರಿಕ್ವೆಸ್ಟ್ ಮಂತೆ ಅಕ್ಕ ನಮ್ಮಲ್ಲ ಒಂಜಿ ವೀಡಿಯೋ ಮನ್ಪುಗದೆ ಮಾತೆಲ್ಲ ಮಂತೊಂದಿಲ್ಲ ನಮ್ಮಲ್ಲ ಒಂಜಿ ವೀಡಿಯೋ ಮಂತ್ ಪಾಡ್ದೆ ಯೂಟ್ಯೂಬ್ ಬಟ್ ಯಾನವೆ ನೆಗ್ಲೆಕ್ಟ್ ಮಂತೆ ಎಂಗೆ ಇಂಟ್ರೆಸ್ಟ್ ಇಜ್ಜಿ ಯಾನ್ ವೀಡಿಯೋಸ್ ಮನ್ಪುಜಿ ಬಂದು ಆ ಒಬ್ಬ ಕಡೆನೆ ಪೋಂಡವೆ ದಪ್ಪಣ ಯಾನ್ ಇಂಟ್ರೆಸ್ಟ್ ಕೊಡ್ಜಾದ ಅಂಚ ವಡೆನೆ ಬುಡ್ದು ಬುಡಿಯ ಗೊತ್ತಂಡೆ ಅವೇರ್ದು ಬೊಕ್ಕದಾದ ಗೊತ್ತುಂಡೆ ಸೆಕೆಂಡ್ ಲಾಕ್ಡೌನ್ ಬತ್ತಂಡತೆ ಅಪ್ಪಗ ಕೂಡ ಪಂಡೆ ಅಕ್ಕ ನಮ್ಮ ವೀಡಿಯೋ ಮನ್ಪುಗ ಯೂಟ್ಯೂಬ್ ಬಂದು ಅಪ್ಪಗೆಲ್ಲ ಉಂಡತೆ ಯಾನ್ ಫಸ್ಟ್ಗೆ ಬೊಚ್ಚಿಂದೆ ಬಂದಿದ್ದಾವೆ ಎಂಗೆ ಇಂಟ್ರೆಸ್ಟ್ ಇಜ್ಜಿ ಯಾನ್ ಬರ್ಪುಜಿ ವೀಡಿಯೋ ಬಂದು ಐದು ಬೊಕ್ಕ ಐದಾದ ಗೊತ್ತುಂಡೆ ಒತ್ತಾಯ ಮಂತೆ ಯಾನ್ ಓಕೆ ಪಂಡಿಜ್ಜದ ಐದು ಅಮ್ಮಡ ಕಂಪ್ಲೇಂಟ್ ಮಂತಾರೆ ಶುರು ಮಂತೆ ಅಲ್ಲೂ ಯಾನ್ ವೀಡಿಯೋ ಮನ್ಪುಗ ಅಂದುಲ್ಲ ಅಲ್ಲೂ ವೀಡಿಯೋ ಮಂತಾರೆ ಬರೋಂದು ಇಜ್ಜಾರ ಅವಾಗ ಅಮ್ಮ ನೆರಿಯರು ಪಕ್ಕಡೆ ಇಲ್ಲಡ್ಕುಲು ಒಂದು ಮನಿ ಪಂದ ಕುಲ್ಲು ಕೊಂಚ ವೀಡಿಯೋ ಮಂತಾರೆ ಅಪ್ಪ ಯಾತು ಪನೊಂದು ಇಜ್ಜೆ ನಾನು ಅವೇರ್ದು ಬೊಕ್ಕ ಯಾನ್ ಓಕೆ ನಮ್ಮೊಂಜಿ ವೀಡಿಯೋ ಮನ್ಪುಗ ಬಂದು ಆ ಒಂದು ಪಂಡೆ ಇಂಕಲ್ನ ಫಸ್ಟ್ ವೀಡಿಯೋ ಯಾನ್ ನಮಗೆ ಪಕ್ಕ ಕಿಶನುಲ್ಲ ಕೀಚು ಎಂಕಲ್ ಮೂಜಿ ಜನ ಸೇರಿದಂತೆ ಇಂದುವೇ ಪ್ಲೇಸ್ ಯಾನ್ ಐಕೆ ನೆಟೆವಾದ ವೀಡಿಯೋ ಮಂತೊಂದುಲ್ಲ ಇಂದುವೇ ಪ್ಲೇಸ್ ಫಸ್ಟ್ ಎಂಕಲ್ ಯೂಟ್ಯೂಬ್ದ ವೀಡಿಯೋ ಎಂಕಲ್ ಸ್ಟಾರ್ಟ್ ಮಾಡ್ತೀನಿ ನಿಜವಾದ ಏರೆಗ್ಲದಲ್ಲ ಗೊತ್ತು ಎಂಕಂತೂ ಗೊತ್ತೇ ಇಜ್ಜಿ ಕ್ಯಾಮರಾ ಫೇಸ್ ಮಾಡ್ತಾರೆ ಆ ಟೈಮ್ ಉಂಡತ್ತೆ ಒಂಜಿ ಕ್ಯಾಮರಾ ಒಂಜಿ ಮೊಬೈಲ್ ರಡ್ಡೆಟ್ಲ ಶೂಟ್ ಮಂತಿತ್ತಾರೆ ಎಂಕಲ್ ಫಸ್ಟ್ ವೀಡಿಯೋದಾದ ಗೊತ್ತುಂಡೆ ಕನ್ನಡ ಸ್ಟಾರ್ಟ್ ಮಂತ ನಿಕ್ಲ ದುಂಬೂಡ್ದು ಇಂಚದ ವೀಡಿಯೋ ತೂದಿತ್ತರಡ ನಿಕ್ಲೆ ಗೊತ್ತಾದಿತ್ತು ಆತನ ಹೊಸ ಸಬ್ಸ್ಕ್ರೈಬರ್ ಹಡ್ಡ ಪೋದು ಬರತ್ತೂಲೆ ಆ ವೀಡಿಯೋನು ಎಂಕಲ್ ಉಂಡತ್ತೆ ಕನ್ನಡ ವೀಡಿಯೋ ಸ್ಟಾರ್ಟ್ ಮಾಡ್ತಿದ್ದ ತುಳು ಟಾಂಡ ಓಕೆ ಎಂಚಾಂಡಲ ಮ್ಯಾನೇಜ್ ಮಾಡ್ತಾರೆ ನಮ್ಮ ಪಾತೆರ್ದು ಅಂಡ ಕನ್ನಡ ಪನ್ನಾಗ ವರ್ಡಿಂಗ್ಸ್ ಮಾತ್ರ ಕ್ಲಿಯರ್ ಬೋಡತ್ತೆ ಯಾ ನಾವು ಟೈಮ್ ಹೊಡಿಜಿ ಏತು ಟೇಕ್ದೆ ಇದಂದು ಹೆಂಗೆ ಗೊತ್ತು ಯಾ ನಾತೆ ನೆರಡು ತಿಂತವೆ ಮೊಕುಲ್ಟ ಆ್ಯಂಡ್ ಹಿಂಗೆ ಕಂಪ್ಲೀಟ್ ಒಂಜೇ ಫ್ಲೋಟ್ ಹೆಂಗೆ ಪಾತೆರನ್ನ ಬರೋಂದಿತ್ತು ಜಿ ಮಸ್ತ್ ಬಂಗ ಒಂದಿತ್ತು ಮೊಕುಲು ನೆರ್ದು ಲಾಸ್ಟ್ ಒಂಜಿ ಎಂಚಾಂಡಲವು ವೀಡಿಯೋ ಅಂಡ್ ಯಾನ್ ಉಂಡತ್ತೆ ಎಂಗೆ ಫಸ್ಟ್ ಎಂಕ್ಲ ವೀಡಿಯೋಡು ಒಂಜಿ ಪೊಣ್ಣು ಇತ್ತಲ್ಲ ಅಲ್ಲೇ ನಾನು ಇತ್ತ ನಿಕ್ಲ ಇದ್ರು ಕನಪ ಅಂದೆ ನಿಕ್ಲ ಫಸ್ಟ್ ನಮ್ಮ ಫಸ್ಟ್ ಚಾನಲ್ದ ಫಸ್ಟ್ ವೀಡಿಯೋ ಅಂತೂ ನಿಕ್ಲೆ ಗೊತ್ತಾದಿಪ್ಪು ಮೋಲಾಯ್ಟುಲ್ಲಾಲು ಅದೇ ತಪ್ಪುದಾರೆ ಕಶ್ಮೀರ್ದು ಮಲೆಗೆ ಟೊಪ್ಪಿ ಮಾತಾಡ್ತು ಓಲ ಅದಕ್ಕದು ಗೊತ್ತು ನಾನು ಅಂದತ್ತು ಓಲ ಉಂಡ ಗೊತ್ತುಜಿ ಐಕ್ ಅಂದೆ ಆ ವೀಡಿಯೋ ಅಂತೂ ಗೊತ್ತಾದಿಪ್ಪು ಒಂದು ಸೈಡ್ ಗೊತ್ತಾಡೆ ಎಂಕಲ್ಲ ವೀಡಿಯೋದ ಸೈಡ್ ಮೋಲು ಏನ ಕಶ್ಮೀರ್ ಎಂಚಂಡು ಪಲ್ಲವೆ ಅಂದೆ ಶೂ ಮಾತೊಂಡ ಅಂದ್ರೆ ಅಂಗಿ ಶೂ ಪೂರ ಅಂಜ ಫಸ್ಟ್ ವೀಡಿಯೋಡು ಒಂದು ಇತ್ತಂಡು ಈ ಬೊಂಬೆ ನೆಂಕಲ್ ಇದ್ದಿತ್ತು ಅದಕ್ಕೋಸ್ಕರ ನಾವು ಮೆಮೊರೀಸರಲ್ಲಿ ರೀಕಲೆಕ್ಟ್ ಮನ್ಪುಗಪ್ಪ ಅಂತ ಯಾವಲ್ಲೇನು ಪತ್ತೊಂಬತ್ತೀನಿ ಎಂಕೆಲ್ಲ ವೀಡಿಯೋಸ್ ಮಾತಾಡವೆ ದಾದ ಕಂಟೆಂಟ್ ಎಂಚಿನಂದೇ ಗೊತ್ತಿದ್ದು ಎಂಕಲ್ ಫಸ್ಟ್ಗೆ ಎಂಕಲ ವೀಡಿಯೋ ಉಂಡದೆ ಶಾವಿಗೆ ಬಾತ್ ಮಂತೀನಿ ನೆಕ್ಸ್ಟ್ ನಮ್ಮ ವೀಡಿಯೋ ಅಪ್ಲೋಡ್ ಮಾಡ್ತಾರೆ ಅದು ಏರೆಗ್ಲು ಗೊತ್ತಿತ್ತು ಜಾಗ ಎಂಕಲ್ ಯೂಟ್ಯೂಬ್ ಚಾನಲ್ ಮಮ್ಮಿ ಎಂಕ್ಲ ಕಜಿನ್ಗೆ ಹಂಗೆ ತಕ್ಲಿಲ್ಲ ಏರೆಗ್ಲು ಗೊತ್ತಿತ್ತು ಸಡನ್ ಅದು ಎಂಕಲ್ ಮುಚ್ಚೆ ಜನ ಸೇರಿದ ವೀಡಿಯೋ ಮಂಚಿನದೆ ಅವೇರ್ದು ಹೋಗೋದಾದ ಅನ್ಪಣೆ ಎಂಕಲ್ನ ನಿಕ್ಲೆ ಗೊತ್ತಿಪ್ಪು ನಮ್ಮ ಟೀಮ್ ಅಲ್ಲ ಎಂಕಲ್ ಫಸ್ಟ್ ದಾದ ಗೊತ್ತಿರ ವೀಡಿಯೋ ಅಪ್ಲೋಡ್ ಆಯ್ನ ಕೂಡಲೇ ಎಂಕಲ್ನ ಕಾಂಟ್ಯಾಕ್ಟ್ಸ್ಗೆ ಶೇರ್ ಮಾಡ್ತಾರೆ ಸ್ಟಾರ್ಟ್ ಮಾಡ್ತಾ ಪಂಡ ಎನ್ನ ಕಾಂಟ್ಯಾಕ್ಟ್ಸ್ಗೆ ಯಾನ್ ಶೇರ್ ಮಾಡ್ತೆ ಮೆಗ್ಗಿನ ಕಾಂಟ್ಯಾಕ್ಟ್ಗೆ ಆಯ್ ಶೇರ್ ಮಾಡ್ತೆ ಕಿಶನ್ನ ಕಾಂಟ್ಯಾಕ್ಟ್ಗೆ ಆಯ್ ಶೇರ್ ಮಾಡ್ತೆ ಅಂಚನೆ ಕಸಿನ್ ಹಾಕ್ಲ ಕಾಂಟ್ಯಾಕ್ಟ್ಗೆ ಹಾಕಿ ಶೇರ್ ಮಾಡ್ತಾರೆ
ಅಂಚ ಆದುಂಡತ್ತೆ ಎಂಕಲ್ನ ಫಸ್ಟ್ ವೀಡಿಯೋನೇ ಕ್ಲಿಕ್ ಆತಂದು ದಾಪಂಡ ಐಟ್ ನಿಜವಾದ ಕಾಮಿಡಿ ಕಂಟೆಂಟ್ ಜಾಂಡ ಜನಕ್ಕಲು ಏನ ಗೊತ್ತುಂಡೆ ಜನಕ್ಲೆಗ್ ಬೇಗ ರೀಚ್ ಆಂಡವು ಜನಕ್ಲೈಟ್ ಕಾಮಿಡಿ ಅಕ್ಲೆಗ್ ಒಂಥರ ಕಾಮಿಡಿ ಲಕ್ಕಾಂಡವ ವೀಡಿಯೋ ಬೇಗ ಪಣ ಮಸ್ತ್ ಬೇಗ ರೀಚ್ ಆಂಡ್ ಎಂಕಲ 1000 ಸಬ್ಸ್ಕ್ರೈಬರ್ ಉಂಡತೆ ಎಂಕಲಿಗೆ ಮಸ್ತ್ ಬೇಗ ಆತು ನಿಜವಾದ ಪನ್ನೋಡಂಡ ಎಂಕಲ ಯೂಟ್ಯೂಬ್ ಜರ್ನಿಡು ಎಂಕಲ್ ಮಸ್ತ್ ಬಂಗ ಬೈಚ ನಾನು ಸತ್ಯವಾದ ಪಂತ ದಾಪಂಡ ಎಂಕಲ ಚಾನಲ್ ಉಂಡತೆ ಆತ್ ಬೇಗ ಜನಕ್ಲೆಗ್ ರೀಚ್ ಆತಂಡು ಆಯ್ಕೋಸ್ಕರ ಯಾನ್ ನಮ್ಮ ಏರ್ ಮಾತ ಸಬ್ಸ್ಕ್ರೈಬರ್ ಉಳ್ಳಾರ ನಿಕ್ಲೆ ಮಾತ್ರಗಳ ಯಾನ್ ಸೊಲ್ಮೆ ಸಂದ ಒಂದಿಲ್ಲ ನಿಕುಲಿತ್ ಎಂಕಲ ವೀಡಿಯೋಸ್ ತೊಂದುಲ್ಲಾರ ಇಜ್ಜ ಅಂದ ಎಂಕ್ಲೆ ಗೊತ್ತಿಜ್ಜಿ ಆಂಡಲ್ಲ ನಿಕ್ಲೆ ಒಂಜಿ ದಿನ ವೀಡಿಯೋ ತೀಯರಡ ನಿಕ್ಲೆಗೆ ಮಾತ್ರೆಗಳ ಯಾನ್ ಥ್ಯಾಂಕ್ಸ್ ಪನ್ನೊಂದುಲ್ಲ ದಾಪಂಡ ಎಂಕ್ಲೆಗ್ ಲೈಫ್ ಆಫ್ ತುಳುವಾಸ್ ಪನ್ಪುನ ಒಂಜಿ ಪಟ್ಟ ಕೊರ್ದು ಎಂಕ್ಲೆನ್ ಗುರುತಿಸವ್ಲಕ ನಿಕ್ಲೆ ಮಂತರದ ಅದಕ್ಕೋಸ್ಕರ ಮಾತ್ರಗಳ ನಿಕ್ಲೆಗ್ ಥ್ಯಾಂಕ್ ಯು ಯಾನ್ ಮಸ್ತ್ ಆಸೆಡ್ ಇತ್ತವೆ ಎನ್ನ ಟೀಮ್ ದಕ್ಲೆನ್ ಮಾತಲ್ಲಿ ಎತ್ತದ ಯಾನ್ ವೀಡಿಯೋಸ್ ಮನ್ಪೊಡು ನಾನು ಎಂಕ್ ಒರಿಲಾ ತಿಕ್ಕೊಂದಿಜ್ಜೇರು ದಾಪಂಡ ಕೆಲವೇರು ಕಾಲೇಜ್ ಕೆಲವೇರು ಬೇಲೆ ಸಂಡೇ ಒಂಜಿ ದಿನ ತಿಕ್ಕುನು ಸಂಡೇ ಎಂಕ್ಲೆಗ್ ಬೇತೆ ಅಂಚಿ ಪೋಯರಪ್ಪುದು ಅಂಚ ಎಂಕ್ ಏರ್ನೊಟ್ಟಿಗೆಲ್ಲ ಎಂಕ್ ವೀಡಿಯೋ ಮನ್ಪೆರ ಆಯ್ಜಿ ನಾನು ತುಂಬ ಕಾಪುಣ ಅಂದ್ರೆ ಹೆಂಗೆ ಗೊತ್ತುಜಿ ದಾಪಂಡ ನಾನು ನಂಬಿಕೆನೆ ಹುಡ್ದು ಬಿಡ್ತೆ ದಾಪಂಡ ಒರಿಲ ಎನ್ನ ಕೈಕಿ ತಿಕ್ಕೊಂದಿಜ್ಜೇರು ಪೂರ ಬ್ಯುಸಿ ಉಲ್ಲೇರು ಅಂಚ ಫಸ್ಟ್ ವೀಡಿಯೋ ಎಡ್ಡ ರೀಚ್ ಆಂಡತ್ತೆ ಎಂಕ್ಲೆಗ್ ಫಸ್ಟ್ ಕಮೆಂಟ್ಸ್ ದಾದ ಬತ್ತೀನಿ ಪಂಡ ನಮ್ಮ ಮಕ್ಕಳನ್ನ ಕಮೆಂಟ್ಸ್ ದಾದ ಬತ್ತೀನಿ ಪಂಡ ನಿಕುಲ್ದಾಯ ಕನ್ನಡ ವೀಡಿಯೋ ಮಂತೊಂದುಲ್ಲಾರ ತುಳು ಟು ವೀಡಿಯೋ ಮನ್ಪುಲೆ ಪಂದು ಆಯ್ತು ಬೊಕ್ಕ ಎಂಕ್ ಪರ್ಸನಲ್ ಆದ ಎಂಕ್ಲ ಕಾಲ್ ಬತ್ತಿದ್ರಿ ನಿಕಲ್ ತುಳು ಟು ವೀಡಿಯೋ ಮನ್ಪುರ ನಿಕಲ್ ಬೇಗ ರೀಚ್ ಆಪರ್ ಪಂದು ಎಂಕೆಲ್ಲ ಫಸ್ಟ್ ಉಂಡದು ಯೂಟ್ಯೂಬ್ದ ಚಾನಲ್ದ ಪುದರ್ ಇತ್ತಿನ ದಾದಕೊಂಡ್ರೆ ಸ್ವರ್ಣಕೇದಕ್ಕೆ ಬಂದಿತ್ತೀನಿ ಪಂಡ ನಮ್ಮ ಒಂಜಿ ಡೀಸೆಂಟ್ ಕಂಟೆಂಟೆಡ್ ಪೋಕ ಅಂಚ ಇತ್ತೀನಿ ಎಂಕಲ್ಲ ಈಗ ಸ್ವರ್ಣಕೇದಕ್ಕೆ ಬಂದು ದೀದಿತ್ತ ಎಂಕಲ್ನ ವೀಡಿಯೋ ಫಸ್ಟ್ ಎಂಚಿನ ಗೊತ್ತಿಲ್ಲ ಫಸ್ಟ್ ವೀಡಿಯೋನ ಎಂಕಲ ಕಾಮಿಡಿ ಆದ ಪೋಂಡತೆ ಐದು ಬೊಕ್ಕ ಎಂಕ್ಲೆಗ್ ದಾದ ಅನ್ಪಂಡ ಬೊರ್ಚಿ ಪಂಡ ನಮ್ಮ ವೀಡಿಯೋಡು ಕಾಮಿಡಿ ಕಂಟೆಂಟ್ ಇಪ್ಪುಂಡು ಸ್ವರ್ಣಕ್ಕೆ ಎದಕ್ಕೆ ಪಂಡ ನಮ್ಮ ದೇವೇರ್ನ ಪುದರ್ ನಿಕ್ಲೆ ಗೊತ್ತಿಪ್ಪು ಕೋಟಿ ಚೆನ್ನೈರ್ನ ಅವೆಟ್ಟು ಬರ್ಪುಂಡತೆ ನಾನು ಐತ ಬಗ್ಗೆ ಜಾಸ್ತಿ ಪಾತೆರು ಜಿಂಕ ಐತ ಬಗ್ಗೆ ಪಾತೆರೆಲ್ಲ ಗೊತ್ತಿಚ್ಚಿ ಅನ್ಕೋ ಗೊತ್ತಿಚ್ಚಿ ಐನ ಅಂದಾಲ ಪಾತೆರ ಪೋಪುಜಿ ಅಂಚ ಅವಕ್ಕೆ ರಿಲೇಟ್ ಆದುಂಡದೆ ಅದಕ್ಕೋಸ್ಕರ ಎಂಕಲ್ ದಾದ ಮಂತ ಗೊತ್ತು ನೆಕ್ಸ್ಟ್ ಇಮಿಡಿಯೇಟ್ ಎಂಕಲ್ ಸೆಕೆಂಡ್ ವೀಡಿಯೋಡೆ ನಮ್ಮ ಚಾನಲ್ದ ಪುದರ್ ಚೇಂಜ್ ಅಂತ ಅವು ದಾದ ಪಂಡ ಲೈಫ್ ಆಫ್ ತುಳುವಾಸ್ ಈ ಪುದರ್ನ ಏರ್ ಗೊತ್ತಿಲ್ಲ ಕೊಡ್ತೀನಿ ವಿಕ್ಕಿ ಪಂದುಲ್ಲೇರು ಚಿನ್ನುನ ಫ್ರೆಂಡ್ 6 ಎಂಕ್ಲೆಗೆ ಪುದರ್ ಸೆಲೆಕ್ಟ್ ಮಂತ್ ಕೊಡ್ತೀನಿ ಸೆಕೆಂಡ್ ವೀಡಿಯೋದ ಪಕ್ಕ ಎಂಕಲ್ ತುಳು ಟು ವೀಡಿಯೋ ಮಂತಾರೆ ಸ್ಟಾರ್ಟ್ ಮಂತ ಎಡ್ಡ ರೆಸ್ಪಾನ್ಸ್ ತಿಕ್ಕಂಡು ಎಡ್ಡ ಓಡೆ ರೆಸ್ಪಾನ್ಸ್ ತಿಕ್ಕಂಡು ಪಂಡ ಎಂಕ್ಲೆಗೆ ಎಂಚ ಎಂಕಲ್ 5000 10,000 ಸಬ್ಸ್ಕ್ರೈಬರ್ ರೀಚ್ ಆತ ಪಂದ ಎಂಕ್ಲೆಗೆ ಗೊತ್ತಾಗ್ತಿದ್ದೆ ಪಂಡ ಆತು ಬೇಗ ಎಂಕಲ್ ಜನಕ್ಲೆನ್ ರೀಚ್ ಆತ ಯಾನುಂಡತ್ತೆ ಇದು ಬ್ಯಾಂಗ್ಳೂರು ಪುನಃ ಮೂಲಂಡ ಗೊತ್ತಾಪುಜಿ ಮಾತ ಬಿಸಿ ಉಪ್ಪು ಬೇಲೆ ಉಪ್ಪುಂಡು ಅತ್ತಂಡ ಮಾತ ಪಾತ್ರೆನ್ ಪತ್ತೊಂದು ಪಂಡ ಬ್ಯಾಂಗ್ಳೂರು ಹೋದನಗ ಚೂರು ಉರುವ ಆಪುಂಡತ್ತೆ ಆ ಟೈಮ್ ಎಂಕ್ ಉರುವಾನಗ ದಾದ ಮಂತ ಗೊತ್ತಂಡೆ ನಮ್ಮ ದುಂಬುದ ವೀಡಿಯೋಸ್ ಉಂಡದೆ ಅವೇನಂತೂ ಒಂದು ಎನ್ನ ವೀಡಿಯೋಸ್ ಮಾತ್ರ ತುಪ್ಪುನ ತಾಬಿಟ್ಟು ಬೈದ್ರ ಕಮೆಂಟ್ಸ್ ಪ್ರತಿಯೊಂಜಿಲ್ಲ ನಾನು ಓದುವೆ ಇಂಕಪ್ಪಾಗ ಮಸ್ತ್ ಬೇಜಾರು ಹಾಪುಂಡು ಇತ್ತೆ ರೆಸ್ಪಾನ್ಸ್ ಎಂಕ್ಲೆಗೆ ತಿಕ್ಕೊಂದಿಜ್ಜತ್ತ ಅತ್ತಂಡ ಈತ್ ಕಮೆಂಟ್ಸ್ ಎಂಕ್ಲೆಗೆ ಬರೋಂದಿಜ್ಜತ್ತ ಅಂದು ದುಂಬುದಾದ ಪಂಡ ಎಂಕ್ಲೆ ಬಯ್ಯ 5 ಗಂಟೆಗೆ ಮುಂಚೆ ವೀಡಿಯೋ ಬಿಡೋಂದಿತ್ತ 5 ಗಂಟೆಗೆ ವೀಡಿಯೋ ಬಿಟ್ಟಿಂದ ನೆಕ್ಸ್ಟ್ ಕಾರ್ಡ್ ಹೆಂಗೆ ಗೊತ್ತಿನಾಗ 5000 ವ್ಯೂಸ್ ಆದ ಹಾಪುಂಡು ಆತ್ ಬೇಗ ವ್ಯೂಸ್ ಪೋಂದಿತ್ತಂಡ ಆತ್ ಬೇಗ ಜನಕ್ಲೆಂದು ರೀಚ್ ಆಂದಿತ್ತಂಡ ಇತ್ತೆ ಯಾನು ಏರೇನ ನಮ್ಮ ಸಬ್ಸ್ಕ್ರೈಬರ್ ನಾವಡು ವ್ಯೂವರ್ಸ್ ನಾವಡು ಯಾನು ಏರೆಲ್ಲ ದೂರುಜಿ ದಾಯಪಡೋದು ಎಂಕ್ಲನೇ ತಪ್ಪು ದಾಯಪಂಡ ಎಂಕ್ಲೆ ಎನ್ನ ಗೊತ್ತುಂಡೆ ದುಂಬಾಂಡ ಕಂಟಿನ್ಯೂ ವೀಡಿಯೋ ಬರೋಂದಿತ್ತು ನೆಕ್ಸ್ಟ್ ಮ್ಯಾರೇಜ್ದ ಟೈಮ್ ಬರ್ತಂಡತೆ ಎನ್ನ ಆ ಟೈಮ್ ಹಿಡಿದು ಬೊಕ್ಕ ವೀಡಿಯೋ ಜೇಂಕೆರೆ ಶುರುವಾಯಿನಿ ಮ್ಯಾರೇಜ್ದ ವೀಡಿಯೋ ಮುಟ್ಟ ಕಂಟಿನ್ಯೂ ಪೋಂದಿತ್ತು ಎಡ್ಡ ವ್ಯೂಸ್ ಆಂದಿತ್ತು 50K 30K 40K ಪೂರ ವ್ಯೂಸ್ ಆಂದಿತ್ತು ಅವೇರ್ದು ಬೊಕ್ಕ ಜೇಂಕೆರೆ ಸ್ಟಾರ್ಟ್ ಆಯ್ತು ದಾಯಪಂಡದೆ ಮುಲ್ಪದಕ್ಲಿ ಏರ್ಲ ವೀಡಿಯೋ ಮಂತಾರೆ ರೆಡಿ ಇತ್ತು ಜೇರು ಯಾನ್ ಅಲ್ಪಕುಲ ಒಂದು ಎಂಚಿನ ಮನ್ಪುನಿದೆ ಒಂಜಿ ಇಲ್ಲಾಗ ಪೊಸತ್ತು ಯಾನು ಕಂಡನ ಇಲ್ಲಡೆ ಪೋಪುನಿ ಪೊಸತ್ತು ಅಂದೆ ಅಲ್ಪ ಬೋದು ಯಾನ್ ದಾದ ವೀಡಿಯೋ ಮನ್ಪುನು ವಿಜಿ ಪನೊಂದಿತ್ತು ವೀಡಿಯೋ ಮನ್ಪು ಅಂಡೆ ಎಂಕ ಒಂದಿತ್ತು ದಾದ ವೀಡಿಯೋ ಮನ್ಪುನು ಅಂಜ ಮಾತ ಇತ್ತಂಡತ್ತೆ ಯಾನಂಚ ಯಾನ್ಲ ವೀಡಿಯೋ ಮಂತೊಂದಿತ್ತಜಿ ನೆಡದಕ್ಲಂತ ವೀಡಿಯೋ ಮಂತದ್ದೆ ಇಜ್ಜಿ ಬಿಡ್ಲೆ ಅಂಚ ಯಾನ್ ಮಕ್ಳಿಡ ಮಸ್ತ್ ಪಂಡ ವೀಡಿಯೋ ಅಪ್ಲೋಡ್ ಎಂಕ್ ಪಂಡ ಹೊರ ಒಂಜಿ ಬೇಲೆಗೆ ಜತ್ತಿ ಬೊಕ್ಕೊಂಡದ ಅವು ಎಂಕ್ ಸಕ್ಸಸ್ ಆವಡು ಎಂಕ್ ಅವೇನು ಬ ಕಡೆನ ಜೇಂಕೆರೆ ಬಿಟ್ರೆ ಬಲ್ಲಿ ಆ ಕ್ಯಾರೆಕ್ಟರ್ ನಂಗೆ ಇಷ್ಟ ಇಜ್ಜಿ ಹೊರ ನಮ್ಮ ಜಪ್ಪರ್ನೇ ಬಲ್ಲಿ ಒಂಜಿ ವಿಷಯಗ ಜತ್ತಿ ಬೊಕ್ಕ ಅವೇನು ಕಡೆ ಮುಟ್ಟ ನಮ್ಮ ಒರಿತೊಂದು ಪೋಡು ಎನ್ನ ಪಾಲಿಸಿ ಅಂಚ ಅವು ಒಂಜಿ ಉದ್ದೇಶಗೋಸ್ಕರ ಇನಿಗಲ ಯಾನು ವೀಡಿಯೋ ಮಂತೊಂದುಲ್ಲ ಎಂಗೆ ಗೊತ್ತುಂಡು ಜನಕ್ಲೆಗೆ ದುಂಬುದಾತು ರೀಚ್ ಆಪುಜಿ ಅತ್ತಂಡ ದುಂಬುದಾತು ಕನೆಕ್ಟ್ ಆಪುಜಿ ಎಂಗೆ ಗೊತ್ತುಂಡು ಆಂಡಲ್ಲ ಓಕೆ ಎಂಗೆ ಈ ಚಾನಲ್ ಬೋಡು ಎಂಗೆ ಈ ಚಾನಲ್ ಒರಿಪೋಡು ಒಂಜೊತ್ತೊಂಜಿ ದಿನ ಈ ಚಾನಲ್ ಸಕ್ಸಸ್ ಆವು ಪನ್ಪುನ ಒಂಜಿ ಇಲ್ಲಿಯ ನಂಬಿಕೆ ಯಾನು ಈ ವೀಡಿಯೋಸ್ ಮಾತ ಮಂತೊಂದುಲ್ಲ ನಿಕಲ್ ಸಪೋರ್ಟ್ ಮಂತರಡ ನನ್ನ ಲಾತ್ ದುಂಬಾಗ ನನ್ನ ವೀಡಿಯೋಸ್ ಮನ್ಪೋಲಿ ಅವೇರ್ದು ಬೊಕ್ಕ ದಾದ ಗೊತ್ತುಂಡೆ ಓಕೆ ನಮ್ಮ ಯೂಟ್ಯೂಬ್ ಜರ್ನಿಗೆ ಬರ್ಕ ಎಂಕಲ್ ಬೊಕ್ಕ ಗೊತ್ತುಂಡೆ ಎಂಕಲ್ನ ಚಾನಲ್ ಎನ್ನ ಟೀಮ್ ಮಲ್ಲಾಯರ ಸ್ಟಾರ್ಟ್ ಆಂಡ್ ಪಂಡ ಕಸಿನ್ ಅಕ್ಲು ಜಾಯ್ನ್ ಆಯ್ರು ಬೊಕ್ಕ ಎನ್ನ ಮೆಗ್ಗಿನ ಫ್ರೆಂಡ್ಸ್ ಜಾಯ್ನ್ ಆಯ್ರು ದನ್ನು ಅಕ್ಲು ಮಾತ ಗೊತ್ತು ನಿಕ್ಲೆ ದುಂಬುದ ಫೇಮಸ್ ಅಕಲು ನಮ್ಮ ಟೀಮ್ಡು ಅಕ್ಲು ಮಾತ ಜಾಯ್ನ್ ಆಯ್ರು ಅಂಚ ವೀಡಿಯೋ ಎಂಚ ವ್ಯೂಸ್ ಪೋಂಡು ಪಂಡ ಎಂಕ್ಲಿಗೆ ಎಂಚ ವ್ಯೂಸ್ ಆತುಂಡು ಎಂಚ ಸಬ್ಸ್ಕ್ರೈಬರ್ ಆತನದೆ ಗೊತ್ತಾಯ್ತು ಆದ ಎಡ್ಡ ವೀಡಿಯೋಸ್ ವ್ಯೂಸ್ ಮಾತ ಪೋತುಂಡು
ಅವ ಎಂಕ್ಲೊಂಜಿ 5 ಸಲ ಪೇಮೆಂಟ್ ದೆತ್ತೊಂಡ ನಿಜವಾದ ದುಂಬುದ ವ್ಯೂಸ್ಗೆ ಉಂಡತ್ತೆ ಎಂಕ್ಲೆ ಕಂಟಿನ್ಯೂ ವೀಡಿಯೋ ಬಿಡ್ತುಂಡ ತಿಂಗಳು ಪೇಮೆಂಟ್ ದೆತ್ತೊಂದು ಅದೇ ಪಂಡ ಅಂಚ ವ್ಯೂಸ್ ಇತ್ತಂಡು ಅಣ್ಣ ಎಂಕ್ಲೆಗೆ ಡೈಲಿ ವೀಡಿಯೋ ಮನ್ಪೆರ ಹೊಂದಿತ್ತು ಅಂಕೆಲ್ಲ ಡ್ಯೂಟಿ ಪೋಂದಿತ್ತ ಕೆಲವರು ಕಾಲೇಜ್ ಪೋಂದಿತ್ತಾರೆ ಅಂಚಂಕ್ಲೆ ವೀಡಿಯೋಸ್ ಮನ್ಪೆರ ಹೊಂದಿತ್ತು ಅಂಚಂಕ್ಲೆ ವಾರಡುಂಡತ್ತೆ ಕಮ್ಮಿ ಪಂಡ ಒಂಜಿ ರಡ್ಡು ವೀಡಿಯೋ ಅಪ್ಲೋಡ್ ಮಂತೊಂದಿತ್ತ ಆತೆ ಅಂಚಾದ ಎಂಕ್ಲೆಗೆ ಪೇಮೆಂಟ್ ಈತ್ ವ್ಯೂಸ್ ಬತ್ತನಲ್ಲ ಎಂಕ್ಲೆಗೆ ಪೇಮೆಂಟ್ ಈತ್ ಲೇಟ್ ಬರ್ರೆ ಕಾರಣ ಅವೇ ತಪ್ಪಣ ಎಂಕ್ಲೆ ವೀಡಿಯೋಸ್ ಎಂಕ್ಲೆ ಡೈಲಿ ಅಪ್ಲೋಡ್ ಮನ್ಪೆರ ಹೊಂದಿತ್ತು ಒಂಜಿ ವಾರಡು ರಡ್ಡು ವೀಡಿಯೋಸ್ ಅಪ್ಲೋಡ್ ಮಂತೊಂದಿತ್ತ ನಮ್ಮ ಸಬ್ಸ್ಕ್ರೈಬರ್ ನಕ್ಲುಂಡತ್ತೆ ಕಾತು ಕುಲ್ದು ತೂವೊಂದಿತ್ತೇರು ಅವೇ ಖುಷಿ ಆಪುಂಡು ಬಟ್ ಅವೇ ಎಂಕ್ ಸಪೋರ್ಟ್ ನನ್ನೆಲ್ಲ ಬೋಡು ಪಂದಿ ಅಲ್ಕೇನೊಂದಿಲ್ಲ ತೂಕ ನನ್ನದ ಪೇಮೆಂಟ್ ಇತ್ತು ಬರಿಯಾರ ಆತುಂಡು ಕೈತಲ ಆತುಂಡು ಪೇಮೆಂಟ್ ಬರ್ರೆ ಪೇಮೆಂಟ್ ಬತ್ತಿವಾಗ ನಾನು ಐತಲ್ಲ ಒಂಜಿ ವೀಡಿಯೋಸ್ ಮನ್ಪೆ ಅವೇ ಈ ಪ್ಲೇಸನ್ನು ಮಾತ್ರ ತುನಾಗ ಮಸ್ತ್ ಖುಷಿ ಆಪುಡು ಅವೇ ದಪಣ ಒಂದು ಎಂಕ್ಲೆಗ್ ಮಸ್ತ್ ಮೆಮೊರೀಸ್ ಉಂಡು ದಪಣ ನೆಟೇನೆಂದು ಈ ಸುತ್ತಮುತ್ತಲ ಎಂಕ್ಲೆಗ್ ಮಾತ್ರ ವೀಡಿಯೋಸ್ ಮಾತ್ರ ಮಂತೊಂದಿತ್ತೀನಿ ಅಂಚ ಯಾನು ಯೂಟ್ಯೂಬ್ ಜರ್ನಿನ ನಿಕ್ಲ ಒಟ್ಟಿಗೆ ಶೇರ್ ಮನ್ಬಗ ಬಂದ ಅಂಚ ಈ ಒಂಜಿ ಎಲ್ಲೇ ವೀಡಿಯೋ ಮಂತೀನಿ ನಾನು ದುಂಬಗ್ ನಿಕ್ಲ ಇದ್ರು ಮಾತ್ರ ವಿಷಯ ನಾನು ಶೇರ್ ಮನ್ಪೊಡ್ಪಂದು ನಿಕ್ಲೆಗೆ ಎತ್ತಂಡು ಅವೇ ನಂಗೆ ಕಮೆಂಟ್ಸ್ ಪಾಡ್ಲೆ ನಡೆದಾಪುಂಡು ನಾನು ಖಂಡಿತವಾದ ನಿಕ್ಲೆ ಇದ್ರು ಆ ವಿಷಯಲೇನು ಮಾತ್ರ ಕನಪೆಪ್ಪನೊಂದು ಇನ್ನಿತ ಈ ವ್ಲಾಗನ್ನು ಮುಗಿತೊಂದಿಲ್ಲ ನಿಕ್ಲೆಗೆ ಇನ್ನಿತ ವ್ಲಾಗ್ ಇಷ್ಟ ಆದಿತ್ತು ಲೈಕ್ ಮಂತದ್ದು ಕಮೆಂಟ್ ಮನ್ಪಲೆ ಅಂಚೆನೆ ನಮ್ಮ ಚಾನಲ್ನೇ ಸಬ್ಸ್ಕ್ರೈಬ್ ಆಗ್ತಿದ್ದಾರೆ ಸಬ್ಸ್ಕ್ರೈಬ್ ಆಲೆ ಬೊಕ್ಕ ದುಂಬೂರು ದಿಂಚ ವೀಡಿಯೋ ತಗೊಂಡು ಇತ್ತಿನಕ್ಲು ನಾನು ಲಾತ್ ನಮ್ಮ ವೀಡಿಯೋಸ್ ತೋದು ನಮಗೆ ಸಪೋರ್ಟ್ ಮನ್ಪಲೆ ಅಂಚೆನೆ ಹೊಸ ಸಬ್ಸ್ಕ್ರೈಬರ್ಸ್ ನಮಗೆ ಮಸ್ತ್ ಆವಾಡು ಬಂದು ಯಾನು ಈ ವಿಡಿಯೋದ ಮುಖಾಂತರ ಏನೊಂದಿಲ್ಲ ಮಾತರೆಗಿಲ್ಲ ಸಲ್ಮೇಲೋ ಬಾಯ್.